ಪಡೆದ್ರದ ಪಂಡ ಕಂಚಿನಡಕದ ಟೋಲ್ ಗೇಟ್ ವಿವಾದ ವಾ ಮಟ್ಟುಗು ಪೋವೊಂದುಂಡು ವಾರಿತಿದ ಹೋರಾಟಲ ಒಂದುಂಡು ನೆತ್ತ ಬಗೆಟ್ ಪಾತ್ರಕದ ಮಲ್ಪರೆ ನಮ್ಮೊಟ್ಟಿಗೂ ನ್ಯಾಯವಾದಿಗಳನ್ನ ಚಿತ್ತನ ಸರ್ವಜ್ಞ ತಂತ್ರಿ ಉಳ್ಳರು ಅಂಚನೆ ಹಿರಿಯ ಸಾಮಾಜಿಕ ಹೋರಾಟಗಾರರನ್ನ ಚಿತ್ತನ ಶಶಿಧರ್ ಶೆಟ್ಟಿ ಉಳ್ಳರು ಅಂಚನೆ ನಮ್ಮೊಟ್ಟಿಗೂ ಜಯೇಶ್ ಶೆಟ್ಟಿ ಪಡುಬಿದ್ರಿ ಮುಖಲುಳ್ಳರು ಮೂಜಿ ಜನರು ನಿಕಲ ಮಾತಿರ ಪರವಾದ ಮೋಕೆದ ಉಡಾಲ್ಡ್ ಎದುಕೊಂಡಲೆ ಒಂದಲ್ಲ ಈ ಒಂದು ವಿಚಾರ ನಿಕಲಲ ವಿಚಾರ ಖಂಡಿತ ಬದಲ ಅಂದು ಪಂಡ ಅಲ್ಪ ಹೊರ ಟೋಲ್ ಗೇಟ್ ಆನಂದಂಡ ಖಾಲಿ ಕೈತಲ್ಲಕಲೆಗೆ ಮಾತ್ರ ಏರ್ ಮಾತ ಸಾದಿಡ್ ಪೋಪೆರ ಅನಗತ್ಯವಾದ ಒಂದು ಮೂಜರ ಕಿಲೋಮೀಟರ್ ದೂರೋಡು 2 ಸರ್ತಿ ಟೋಲ್ ಕಟ್ಟು ನಂಚಿತ್ತಿನ ಸುಂಕ ಕಟ್ಟು ನಂಚಿತ್ತಿನ ಪರಿಸ್ಥಿತಿ ನಂಗೆ ಒದಗದು ಬರ್ಪುಂಡು ನೆತ್ತ ಬಗೆಟ್ ಪ್ರತಿಯೊಡ್ಲ ಸ್ವರದೇರು ಕೂಡ ಐಕಾತ್ರ ಈ ಜನಧ್ವನಿಡ್ ನಿಕಲ ಪರವಾದ ನಮ್ಮ ಟಿವಿ ಸ್ವರದೇರು ತಂದುಂಡು ವಕೀಲರಿಟ ಆ ಒಂದು ಕಾನೂನು ವಿಭಾಗದ ವಿಚಾರವನ್ನು ಬೊಕ್ಕಕ್ಕೇನು ಸುರುಟು ಸಾಮಾಜಿಕ ಹೋರಾಟಗಾರರನ್ನೆಲ್ಲಿಟ್ಟು ನಿಕಲ ವಿಚಾರ ಬರಲಿ ಸುರುಟು ಹಿರಿಯ ಹೋರಾಟಗಾರಕ್ಕೆ ಅನ್ನೋದಲ್ಲೇ ಶಶಿಧರಣ್ಣ ಎಂಕ್ಲು ಸುರುಟು ಒಂದು 22 ಕಿಲೋಮೀಟರ್ ಪಡುಬಿದ್ರೆಡ್ದು ಕಾರ್ಕಳ ಮುಟ್ಟ ಒಂದು 22 ಕಿಲೋಮೀಟರ್ ವ್ಯಾಪ್ತಿದ ಒಂದು ರೋಡು ಸಾಧಾರಣ 10 ವರ್ಷದ ಪಿರೌಡು ನಿರ್ಮಾಣ ಆತಲು ಆ 10 ವರ್ಷದ ಪಿರೌಡು ನಿರ್ಮಾಣ ಏನಂಚಿನ ಒಂದು ರೋಡು ಇನಿಕ್ ಐಕ್ ಆ ಟೈಮಡು ಸಾಧಾರಣ ಒಂದು 51 ಕೋಟಿ ರೂಪಾಯಿ ಖರ್ಚು ಆತನ ಪಡೆದು ಸರ್ಕಾರದ ಒಂದು ಆದೇಶ ಬರ್ತದನ್ನು 51 ಕೋಟಿದ ಪ್ರಾಜೆಕ್ಟ್ ಬಂದು ಆ 27 ಕಿಲೋಮೀಟರ್ಗೆ 51 ಕೋಟಿ ರೂಪಾಯಿ ಖರ್ಚಾತಿನಂಚಿನ ರೋಡುಗು ಇತ್ತ 10 ವರ್ಷೋಡು ಬೊಕ್ಕ ಒಂದು ಟೋಲ್ ಗೇಟ್ ಪಾಡ್ನಂಚಿನ ಒಂದು ಸರ್ಕಾರದ ಪ್ರಸ್ತಾವ ಉಂಡು ಅವು ಏತ್ ನ್ಯಾಯ ಅಂತ ಪಂಪಿನ ವಿಚಾರ ಎಂಕುಲು ಜನಕಲ್ನ ಎದುರು ಸರ್ಕಾರದ ಎದುರು ಎಂಕುಲು ದೀವೊಂದಿಲ್ಲ ಸುಮಾರು 5 ವರ್ಷ ಪಿರೌಡು ಒಂದೇ ರೋಡು ಪಂಪಿನ ಬೆಳ್ಮಂಡದ ಒಂದು ಜಂಕ್ಷನ್ ಒಂದು ಟೋಲ್ ಗೇಟ್ ಪಾಡ್ರೆ ಒಂದು ಹುನ್ನಾರ ಮಲ್ತೇರು ಆ ಟೈಮಡು ಎಂಕ್ಲೊಂಜಿ ಬೆಳ್ಮಣ್ಣದ ಪರಿಸರದ ಪೂರ ಜನಕುಲು ಸೇರೊಂದು ಎಂಕ್ಲೊಂಜಿ ಹೋರಾಟ ಸಮಿತಿನ ಮಲ್ತದ ಮಸ್ತ್ ಹೋರಾಟ ಮಲ್ತ ಆ ಹೋರಾಟ ಮಲ್ತಿ ಬೊಕ್ಕ ಐಕ್ ರಾಜಕೀಯ ಪಕ್ಷದಗುಲು ಬೊಕ್ಕ ಬೇತ ನಮ್ಮ ಮಾತ ದುರಿಣೀರು ಸೇರ್ದು ಹೋರಾಟ ಮಲ್ಪನ ಟೈಮಡು ಐಕ್ ಬೋಡಾತಿನ ಎಂಕಲಿಗೆ ಜಯ ಸಿಕ್ಕದಿಲ್ಲ ಆ ಹೋರಾಟ ಮಲ್ತಿನೆಟ್ಟ ಹೆಸರದ್ದು ಆ ಟೋಲ್ ಗೇಟ್ ಪ್ರಸ್ತಾವನೆಯನ್ನು ಸರ್ಕಾರ ತಿರಗೆತೊಂದು ಇನಿಕ್ 4 ವರ್ಷ ಬೊಕ್ಕ ಕೂಡ ಅವೇ ಸರ್ಕಾರ ಇನಿಕ್ ವಾಪಸ್ ಈ ಕಂಚಿನಡ್ಕ ಪನ್ಪಿನ ಒಂಜಿ ಜಾಗಡ್ ಸಾಧಾರಣ ಒಂಜಿ ಎಂಕಲ ನೆಕ್ ಪೆಜ ಮಾಡಿದ ಟೋಲುಗಳ ಅಡೆಗಳ ಸಾಧಾರಣ ಪುರು 4 ಕಿಲೋಮೀಟರ್ 4.5 ಕಿಲೋಮೀಟರ್ ಉಪ್ಪುನು ಆ ವ್ಯಾಪ್ತಿಡ್ ಒಂಜಿ ಕುಡಂಜಿ ಟೋಲ್ ಗೇಟ್ ಪಾಟ್ರೆ ಸರ್ಕಾರ ಎಂಗಲ ಆದೇಶ ಬೈದಂದು ಸೊ ಮರಣಿ ಆ ಬತ್ತದಾಗಲು ಕೆಸರ್ಕಲ್ ಪಾಡಿಯರು ಕೆಸರ್ಕಲ್ ಪಾಡ್ದು ದುಮ್ನಾಣಿ ಕೆಸರ್ಕಲ್ ಪಾಡ್ದು ಪೋಯರು ಎಂಕಲೆ ಗೊತ್ತುಜಿ ಸಾಧಾರಣ 7 ಜನ ಪೈತಂದು ಅಕಲು ಒಂಜಿ ಆ ಮನದಾನಿ ಆ ಕೆಸರ್ಕಲ್ ಗೆದ್ದು ದಕ್ಕಂಡು ಐಟ್ ಬೊಕ್ಕ ಮನದಾನಿ ಕೂಡ ಪೊಲೀಸ್ ಪ್ರೊಟೆಕ್ಷನ್ ಅಡು ಬರ್ತದ ಆ ಕೂಡ ಒಂಜಿ ಅಲ್ಪ ಒಂಜಿ ಒಂದು ಟೋಲ್ ಗೇಟ್ ಪಾಟ್ರೆ ಒಂಜಿ ಸಣ್ಣ ಹುನ್ನಾರ ಮಲ್ತೀರು ಆ ಟೈಮ್ ಮಾಡುವಂತ ಎಂಕಲ ಹೋರಾಟಗಾರಗಳ ಆಗಲಿಲ್ಲ ಅಂತ ಜಟಾಪಟಿ ನಡತದು ಅಗಲು ವಾಪಸ್ ಪೋಯರು ಇತ್ತ 14 ತಾರೀಕಿಗೆ ಮರಣಿ ಅವನು ಆಗಲ್ಲ ಲೆಕ್ಕ ಪ್ರಕಾರ 14 ತಾರೀಕು ಅಲ್ಪ ಒಂದು ಟೋಲ್ ಕಲೆಕ್ಷನ್ ಮಲ್ಪುವ ಪನ್ಪಿನ ಒಂಜಿ ಅಗಲ್ನ ಆದೇಶ ಇತ್ತಂದು ಆಂಡ ಎಂಕಲ್ನ ಒಂಜಿ ಹೋರಾಟದ ನೇನು ತೂದು ಅಗಲುತ್ತೆ ವಾನ ಮುನ್ಲಿತ್ತು ಆ ಜಾಗ ಬೈದಿಜರು ಅಂತೂ ಎಂಕಲೊಂಜಿ ಹೋರಾಟ ಸಮಿತಿ ಮಲ್ತದ ಇನಿಕ ಅಲ್ಪ ಒಂಜಿ ಟೋಲ್ ಗೇಟ್ ಆವರೆಬಲ್ಲಿ ಪನ್ಪಿನ ಉದ್ದೇಶೋಡು ಎಂಕಲು ಸುಮಾರು ಎಲ್ಲ 24 ತಾರೀಕಿಗೆ ಸುಮಾರು ಒಂಜಿ 40 ಗ್ರಾಮದ ಜನಕುಲು ಸೇರಿದುಕೊಂಡು ಎಂಕಲೊಂಜಿ ಹೋರಾಟ ಮಲ್ಪೋಡು ಬಣ್ಣದ ಒಂಜಿ ಮಲ್ತೊಂದುಲ್ಲ ಐಕ್ ಸಾಧಾರಣ ಎಂಕಲ್ಲೆ ಕೂಡ ಒಂಜಿ 15,000 ಜನ ಸೇರಿನ ಒಂಜಿ ಅಪೇಕ್ಷೆ ಉಂಡು ಎಂಕಲ್ನ ಆ ಪ್ರಕಾರ ಇತ್ತ ಎಲ್ಲ 24 ತಾರೀಕಿಗೆ 1:30 ಗಂಟೆಗೆ ಶುರುವಾಯಿನ ಹೋರಾಟ ಎಂಕಲ್ನ ಆಲ್ತಿಡ್ದು ಪಿದಾಡ್ನ ಕಂಚಿನಾಡ್ಕೊಡು ಪಿದಾಡ್ದು ಪಡುಬಿದ್ರೆ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬತ್ತದು ವಾಪಸ್ ಹೋದು ಎಂಕಲು ಜಾಗದ ಅಲ್ಪ ಎಂಕಲ ಭಾಷಣ ಮಲ್ತದು ಸರ್ಕಾರಗೂ ಎಚ್ಚರಿಕೆ ಬರಲ್ಲ ಎಂಕಲು ಅಂಚೆ ಅದು ಪುನಗ ಐಕ್ ನಿಗಲ ಮಾತ ಎಂಕಲೆಲ್ಲ ಸಹಕಾರ ಬೋಡು ಖಂಡಿತ ಈತ ಪಡುಬಿದ್ರಿ ಪರಿಸರದ ಜನಕಲ ಹೋರಾಟ ನೆಂಜು ವಿಶೇಷ ಐಕತ್ರನ ಸುರುಟು ಬನ್ನಿ ಬೇತಗಡೆ ಹೋರಾಟ ಬಂದು ಅಡಿಗೆ ಕೊಂಚ ತಾರೀಕಿಗೆ ಅಂತ್ಯ ತಿಕ್ಕೊಂದುಜಿ ಎತ್ತೋ ಕಂಪನಿಲೇನು ಮನಮಲ್ಲ ಕಂಪನಿನೇನು ಗಿಡತ್ತಿದ್ದು ನೆಂಚಿತ್ತನೊಂಜಿ ಇತಿಹಾಸ ಒಂದೊಂದಂಡಲ್ಲ ಪಡುಬಿದ್ರಿ ಪರಿಸರದ ಚಿತ್ರನ ಆ ಹೋರಾಟವು ಜಯಣ್ಣ ಈ ಹೋರಾಟದ ಬಗ್ಗೆ ಕೊಂಡ್ಕೊಂಡಂಡ ಎಂಕುಲವು ಐತೆ ನಮ್ಮ ಶಶಿಧರ್ ಶೆಟ್ಟರು ಬನ್ನಿಲೇಕನೆ ಪ್ರತಿಯೊಂಜಿಲ ಕಾನೂನು ಬಾಹಿರವಾದ ಉಂಡು ಏನ ಟೋಲ್ದ ನಿಯಮ ಉಂಡ 50 ಕಿಲೋಮೀಟರ್ದ ಉಲಾಯಿ ಪೋಡು ಬಂಡ ಒಂದು 4-5 ಕಿಲೋಮೀಟರ್ ಆತೆ ಕೂಡ ಯಾನೊಂಜಿ ದಾದ ಪಂಪ ಬಂಡ ನಮ್ಮ ಒಂಜಿ ವೆಹಿಕಲ್ ದೇತೋನು
ವೆಹಿಕಲ್ ತೆತ್ತೊನ್ನಾಗ ಲಕ್ಷ ಕಟ್ಟೆಲ್ಲ ರೋಡ್ ಟ್ಯಾಕ್ಸ್ ಕಟ್ಟುವ ಖಂಡಿತ ಈ ರೋಡ್ ಟ್ಯಾಕ್ಸ್ ಕಟ್ಟುನಕ್ಕೆ ದಾದ ಅರ್ಥ ದಾದ ಅರ್ಥನೇ ಜೈ ನಮ್ಮ ಈತ ರೋಡ್ ಟ್ಯಾಕ್ಸ್ ಕಟ್ಟುವ ಪ್ಲಸ್ ಇನ್ಸೂರೆನ್ಸ್ ದಪ್ಪಿರವ್ರ GST ಆ ವೆಹಿಕಲ್ ದಪ್ಪಿರವ್ರ GST ಈತ ನಮ್ಮ ಟ್ಯಾಕ್ಸ್ ಕಟ್ಟುದಿಲ್ಲ ಸರ್ಕಾರ ಈ ದುಡ್ಡು ನನ್ನಲ್ಲಿ ಯಾವ್ಜ ಖಂಡಿತ ನನ್ನಲ್ಲಿ ಯಾವ್ಜಿ ಆಯ್ತಾ ಉಲ್ಟಾ ಟೋಲ್ ಪಾಡ್ ನಾ ಟೋಲ್ ಪಾಡ್ನ ಇಂಚಲ ಪಾಡುವೇರು ಬುಡ್ಕ ಆ ನಿಯಮರಂಡಲ ಒಂಜಿ ದೀವನು ರಾಜಪೇಟೆ ಮಾತೆರ ದಡ್ಡುಗು ಒಂಜಿ ಅಂತರದ ಒಂದು ನಿಯಮ ಬೊಕ್ಕೊಂಜಿ ಟೋಲ್ ಪಾಡೋದ್ರಿಂದ ಈ ಕಿಂಚಿತನ ವ್ಯವಸ್ಥೆಯನ್ನು ಕೊರಡುಂದುಂಡು ಟೋಲ್ ಉಡ್ತುಂಡಲ್ಲ ಎಲ್ಲ ಕೂಡ ಸರಿಯಾದ ಚಿಂತನೆ ಬಹುಶಃ ವಕೀಲರ ಕೇಂದ್ರಲ್ಲ ಇದ್ದ ಪೂರ ಬಗೆಟ್ ಅಪಲ್ಲೆ ಒಂದು ವ್ಯವಸ್ಥೆ ಉಂಡದೆ ಪಂಡರೀರ ಅಂತರ ಬೋರ್ಡ್ ಆಯ್ತು ವ್ಯವಸ್ಥೆ ಒಂದು ಈರದ ನಿಗುಲ್ ತೂತಿನ ಒಂದು ಇಡೀ ನಮ್ಮ ಊರ್ದ ನೆಟದಗುಲ್ ಪೂರ ಕಾರ್ಕಳ ಪಡುಬಿದ್ರಿ ರೋಡ್ ತೂತಿನಗುಲ್ ದಾದಲ ಇಜ್ಜಿ ಸಿಂಗಲ್ ರೋಡ್ ನಡುಟ್ ಒಂಜಿ ಡಿವೈಡರ್ ಇಜ್ಜಿ ಸರ್ವಿಸ್ ರೋಡ್ ಇಜ್ಜಿ ಒಲ್ಪಲ ಕರೆಕ್ಟ್ ಆಯ್ನ ಸೂಚನಾ ಫಲಕೋಲ್ ಇಜ್ಜಿ 1000 ಗುರಿ ಗುಂಪುಲು ಇತ್ತ ಈ ಆ ರೋಡ್ ಕಾರ್ಕಳ ಬೋದು ಮುಟ್ಟುನು ಬಂಡನೆ ಒಂಜಿ ಪರಿಸ್ಥಿತಿ ಹಾಳದ ಆತ ಹಂಸ್ ಉಂಡು ಆತ ಪ್ರಾಬ್ಲಮ್ ಉಂಡು ಇತ್ತೆ ಒಂದೇನು ಟೋಲ್ ಆನಂದ ಸುಮಾರು ನಿಟ್ಟೆ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆ ನಿಟ್ಟೆ ಉಂಡು ಅಲ್ಪ ಒಂಜಿ ಲಕ್ಷ್ಮೀ ಜನಾರ್ದನ ಶಾಲೆ ಉಂಡು ಬೆಳ್ಮಣ್ಣಡು ಕೆಲವು ವಿದ್ಯಾಸಂಸ್ಥೆಲು ಉಂಡು ಹಲವಾರು ದೇವಸ್ಥಾನಗಳು ಉಂಡು ಒಂದು ಈ ಸ್ಕೂಲ್ ಬೆಸ್ಲೇಗಾವಡು ಜನಕ್ಲೇಗಾವಡು ಪೋಪಿನಾಗಲು ಮುಖ್ಯವಾದ ಕೃಷಿ ಭಾಗ ಕೃಷಿಕರ ಪ್ರತಿಯೊರೆಗ್ಲ ತೊಂದ್ರೆ ಎಂಕ್ಲು ಏನ ಬರೋದಿಲ್ಲ ಬಂಡ ಅವು ಏಪಲ ಸೀಕ್ ಬರೋಡ್ ಬರ್ಪಿನೇರ್ದು ಬೊಕ್ಕತ್ತು ಆ ಸೀಕ್ ಬರಂದಿಲ್ಲ ಕತ್ತು ಅಂಚೈತಿ ಈ ಟೋಲ್ ವರ ಆದುಕೋಣಂದ ಬೊಕ್ಕ ನಮ್ಮ ಜೀವಮಾನ ಇಡೀ ನಮ್ಮ ಕಟ್ಟುನನೆ ಕೆಲಸ ನಂಗೆ ತೆನಿಗೆಲೆ ಮಾತು ಗೊತ್ತಿತ್ತು ನಾವು ಆ ಸುರತ್ ಕಲ್ದ ಒಂಜಿ ಟೋಲ್ ಗಿಡ ಪೊಟ್ಟ ಬಂಗ ಏತ ಮಲ್ಲ ಹೋರಾಟ ಅಂದ್ರೆ ಏತ್ ಜನ ಮಣ್ಣಿಡು ಬುರೆಡಿಯರು ಏತ್ ಜನ ಅಕ್ರಮ ಗೊತ್ತುಂಡು ವ್ಯವಸ್ಥೆದ ಎಂಕುಲ್ ಪಡುಬಿದ್ರಿ ಇರ್ದೆ ಒಂಜಿ NIT ಗೆ ಬರೋಡ್ಡ ರಡ್ಡು ಕೊಟ್ಟು ಟೋಲ್ ಕೊರಡಿ ಪಡುಬಿದ್ರಿ ಒಂಜಿ ಮೂಲಂಜಿ ಎಂಚಿನ ಬಂಡಲ ಆಗುಲ್ಕೆ ಏನ್ ಹೋಗ್ಲತ್ತ ನಮ್ಮ ಕೊರಡೆ ಪೊಕ್ಕಡೆ ಗಲಾಟೆ ಬೆಟ್ಟು ಮಲ್ಪರೆ ಅಂತ ನಮ್ಮ ಮಾಡ್ದಾಪಿನಾತ್ ಐಕ ಬೊಕ್ಕ ನಮ್ಮ ಗಲಾಟೆ ಬೆಟ್ಟು ಮಲ್ಪ ನಾವು ಬಿಡ್ಸಿ ಇತ್ತೆ ಸುರುಕೆ ಸೀಕ್ ಬರೋದು ತುಂಬೆ ಐಕ ಮರ್ದ ನಾಡತ್ತೆ ಅವು ಬರಂದಿಲೆಕ್ಕ ನಮ್ಮ ಹೋರಾಟ ಮಲ್ಪಡಿ ಎಂಕುಲಿತೆ ಇಂಚಿನ ಮಲ್ದ ಬಂಡ ಪ್ರತಿ ಇಲ್ಲ ಪಂಚಾಯತ್ದ ಒಂಜಿ ಎಲೆಕ್ಷನ್ ಆನಾಗ ಪಂಚಾಯತ್ ಸದಸ್ಯರ ಮಕ್ಕಳು ಎಂಚ ಬೂತ್ ತಿರ್ಗದ ಅಗಲೊಂಜಿ ಕ್ಯಾಂಪಸ್ ಮಲ್ಪರ ಅವೇ ರೀತಿ ಇಲ್ಲಗ ಪೋತ ಪ್ರತಿ ಪುಂಜೋಡ ಜೋಕ್ಲಿಡ ಬಾಲೆಲ್ಡ ಎಂಚಿನ ಬೇಲೆತ್ತಂದಲ್ಲ ಕಾಣೆ ಒಂಜಿ ಓರ್ಮ ಗಂಟೆ ನಿಗುಲು ಇಲ್ಲಾಗ ಬಾಕಿಲ್ ಬರ್ದು ಬರೋಡು ಚಾ ತಿಂಡಿ ಒಣಸರದಿಂಚ ಅಲ್ಪನೆ ವ್ಯವಸ್ಥೆ ಮಲ್ತು ಬಿಡಿಯ ದೇವಪಂಡ ಪುರ್ಜೋಗ್ಲ ಅಟಿಲ್ಲ ಅವಡು ಬಂದು ಬೊಕ್ಕ ಎಂಕುಲ್ತುಲೆ ಶನಿವಾರ ದೀತಿನ ಉದ್ದೇಶ ಅಲ್ಲವೇ ಹೆಚ್ಚಿನ ಕಾರ್ಯಕ್ರಮಗಳು ಇತ್ತು ಸೋನದ ತಿಂಗಳು ಮಸ್ತ್ ಕಾರ್ಯಕ್ರಮ ಜನಗಳಿಗೆ ಪೋರೆ ಬರೆ ಕಷ್ಟ ಆಗ್ಕೊಂಡು ಬಂದು ಅದಕ್ಕೋಸ್ಕರನೇ ಶನಿವಾರ ಎಂಕುಲ್ ದೀವ ಅಂದ ದಯವಿದು ಹೋರಾಟದ ಮೊದಲೇ ಒಂದು ಕಾರ್ಯಕ್ರಮ ನಿಕಲ ಕಾರ್ಯಕ್ರಮ ಜನಧ್ವನಿ ಪನ್ನ ಪುದರಿ ಐಕ್ಯತೆ ನಿಕಲ್ನ ಸ್ವರ ಲಕ್ಕ ಅವಡೊಂದು ವೇದಿಕೆಯನ್ನು ಕೋರೊಂದಲ್ಲ ಲೆಪ್ಪು ಕೊರಲ 62 ಕಂಚಿ ನಡ್ಕ ಪಡ್ಡೆದ್ರ ಕೈತಲ್ದ ಕಂಚಿ ನಡ್ಕಡ್ ಆವರೆ ಪುನಂಚಿತಿನ ಅಟ್ಟನೆ ಮತ್ತೊಂದು ಪುನಂಚಿತಿನ ಟೋಲ್ ಗೇಟ್ ನಿಜವಾದ್ಲ ಇದು ಸರಿಯಾ ಪುನಂಚಿತನ ಪ್ರಶ್ನೆ ನಿಕಲ ದುಮ್ಮದಿಕೃತಿವನ ಜನಕುಲೇತೆ ಪಾತ್ರ ಆಂಡ ಕಾನೂನು ದಾದ ಪನ್ಪುಡು ಅವು ಭಾರಿ ಮುಖ್ಯ ಪಂಡ ಈ ನೆಲತ್ತ ಕಾನೂನು ನಮ್ಮ ಗೌರವ ಮಲ್ಪಡೆ ಪುನಂಚತ್ರ ಕಾನೂನು ದಾದ ಪನ್ಪುಡು ಪನ್ನಿತ್ತೆ ಸರ್ವಜ್ಞ ತಂತ್ರ ಹೇಳಕ್ಕೆ ಏನೊಂದಿಲ್ಲ ರಾಜ್ಯ ಸರ್ಕಾರ ಸ್ಟೇಟ್ ಹೈವೇ ರಾಜ್ಯ ಹೆದ್ದಾರಿನ ಅಭಿವೃದ್ಧಿ ಮಲ್ಪುನು ಹೊಸ ರಸ್ತೆ ಮಲ್ಪುನು ಅಂಚನೆ ಕೇಂದ್ರ ಸರ್ಕಾರ ರಾಷ್ಟ್ರೀಯ ಹೆದ್ದಾರಿಗಳಿಗೆ ನ್ಯಾಷನಲ್ ಹೈವೇಗೆ ಮಲ್ಪುನು ರಾಜ್ಯ ಹೆದ್ದಾರಿ ಮಲ್ತಿ ಬೊಕ್ಕ ಅವು ಹೆದ್ದಾರಿದ ಪ್ರಸ್ತಾವನೆ ಆನಗ ಹೆದ್ದಾರಿ ಅಭಿವೃದ್ಧಿ ಆನಗನೆ ಐವನ್ ಮೇಂಟೆನೆನ್ಸ್ ಬಗ್ಗೆ ಟೋಲ್ದ ಪಾಡುನ ಟೋಲ್ ಪ್ರಸ್ತಾವನೆ ದಾದೊಂಡು ಐತ ಸುರುಟೆ ನಿರ್ಧಾರ ಅದು ಪುಣ್ ಅಂಡ ಟೋಲ್ ಪ್ರಸ್ತಾವನೆ ಆವಡುಂದಾಂಡ ಒಂಜಿ ಟೋಲ್ ರಸ್ತೆ ಆವಡುಂದಾಂಡ ಮೂಲಭೂತ ಸೌಕರ್ಯನ ಒದಗಿಸಾವನ ಜವಾಬ್ದಾರಿಲ ರಾಜ್ಯ ಸರ್ಕಾರ ಇಪ್ಪೋಡು ಸರ್ವಿಸ್ ರಸ್ತೆ ಸಿಟಿ ಬತ್ತಿನಲ್ಪ ಡಿವೈಡರ್ಸ್ ಮಲ್ಲ ಬ್ರಿಡ್ಜ್ ಇತ್ತಿನಲ್ಪ ಬ್ರಿಡ್ಜ್ ರೈಲ್ವೆ ಬ್ರಿಡ್ಜ್ ಇಜ್ಜಡ ಪುರ ಇತ್ತಿನಲ್ಪ ಬ್ರಿಡ್ಜ್ ನಿರ್ಮಾಣ ಮಲ್ಪುನ ಮಲ್ಲ ಸಿಟಿ ಕೂಡು ರಸ್ತೆ ಆನಾಗ ಐಕ ಅಂಡರ್ ಪಾಸ್ ಮಲ್ಪುನ ಇಂಚಿನ ಪೂರ ವಿಚಾರಗಳು ಉಂಟು ನಮ್ಮ ಇತ್ತೆ ಪಡುಬಿದ್ರಿ ಕಾರ್ಕಳ ರಸ್ತೆಗೆ 27 ಕಿಲೋಮೀಟರ್ದ ರಸ್ತೆ 2013 ಕನ್ಸ್ಟ್ರಕ್ಷನ್ ಕಂಪ್ಲೀಟ್ ಆತಿನಿ ಅವು ರಸ್ತೆ ಆಪನೆಡ್ತ ದುಂಬು RNS ದಾಗಲು RNS ಇನ್ಫ್ರಾಸ್ಟ್ರಕ್ಚರ್ ಲಿಮಿಟೆಡ್ ಆದೊಂಡು ಅಗುಲು ಮಲ್ತಿನ ರಸ್ತೆ ಐತ ಟೋಲುಗ್ಲ ಅಗಲುದಾಲ ರಸ್ತೆ ಮಲ್ಪನಾಗ ಅಗಲೆಗಿ ಟೆಂಡರ್ ಟೋಲುಗ್ಲ ಅಗಲೆಗಿ ಟೆಂಡರ್ ಆದ ರಸ್ತೆ ಆತಿನತ್ತವು ನಮ್ಮ ಅವಿನ ಗಮನ ದಿಯ ನೋಡು ಅಗಲು ರಸ್ತೆ ಮಲ್ತದ ಸರ್ಕಾರದ ಬುಡ್ದು ಕೊಡ್ತೇವೆ ಖಂಡಿತ ನಿಜವಾದ ಕನ್ಸ್ಟ್ರಕ್ಷನ್ ಮಲ್ತಿನ ಏನೇ ಟೋಲ್ ಪಾಡ್ನೊಂದಾಂಡ ಸುರುಕೆ ಒಪ್ಪಂದ ಆದಿಪ್ಪುಂಡು ಐತ ಪ್ರಕಾರ ವ್ಯವಸ್ಥೆ ಆದಿಪ್ಪುಂಡು ಒಂದು 2013 ರಸ್ತೆ ಬುಡ್ದು ಕೊರದ ಆಯ್ಬೊಕ್ಕ 5 ವರ್ಷ ಆಯ್ಬೊಕ್ಕ ಏಕಾಏಕಿ 2018 ಟೋಲ್ ಪಾಡ್ನೊಂದು ಮನ್ನಾಗ
ಬೊಕ್ಕಲ ಒಂಜಿ ತೂಪುನ ದಾದ ಬಣ್ಣ ಇತ್ತೆ 11 ವರ್ಷ ಆಪುಂಡು 2013 ಶುರು ಮಲ್ತಿನ ಇತ್ತೆ 2024 11 ವರ್ಷ ಆಯಿ ಬೊಕ್ಕ ರಸ್ತೆದ ಒಯ್ಕ್ ಮೇಂಟೆನೆನ್ಸ್ಗೆ ಯಾನು ಪ್ರಶ್ನೆ ಮಲ್ಪುನು ಅಶ್ಪತ್ತ 1 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ಗೆ ರಸ್ತೆ ಅಭಿವೃದ್ಧಿ ಮಲ್ಪರೆ ರಸ್ತೆಗೆ ಮೇಂಟೆನೆನ್ಸ್ ಮಲ್ಪರೆ ರಾಜ್ಯ ಸರ್ಕಾರದ ದುಡ್ಡಿಚ್ಚು ಎನ್ನ ಪ್ರಶ್ನೆ ದಾದ ಬಣ್ಣಗ ದಾದ ಮೇಂಟೆನೆನ್ಸ್ ಒಂಜಿ ಚರಂಡಿದ ಅವಳು ಚರಂಡಿಡು ನೀರು ಬತ್ತಿನ ರಸ್ತೆಡು ಹೋಗ್ಪುಂಡು ಚರಂಡಿ ಸರೀಚ್ ರಸ್ತೆದ ಅವು ಹೆದ್ದಾರಿ ಉದ್ದಗಲಗ್ಲ ಮುರಾಣಿ ಬೆಳ್ಮಣ್ಣು ನಂದಡಿಕೆ ಭಾಗಗಳು ಸಮಾಜ ಲೆಪ್ಪು ಕಾತೊಂದು ಲೆಪ್ಪು ನಾನು ಬರ್ತೇನೆ. ನಮಸ್ಕಾರ. ನಮಸ್ಕಾರ. ಪಲ್ಲೆಣ್ಣ ಏರೊಂದು ದಿನೇಶ್ ಬಂದು ಪಲ್ಲೆಣ್ಣ ಪಾತಿರ್ಲೆ ಒಂದು ಟೋಲು ಅವು ದಾಯಗೋಸ್ಕರ ಮಲ್ಪಿಯರ್ ಬಂದೆ ಇಂಕೆಲ್ಲ ಅರ್ಥ ಒಂದಿಜ್ಜಿ ಖಂಡಿತ ಬಸ್ ಇರೆಗತ್ತಿ ಎರೆಗ್ಲ ಅರ್ಥ ಒಂದುಜಿ ಆ 4 ಕಿಲೋಮೀಟರ್ 4 ಕಿಲೋಮೀಟರ್ದಲ್ಲೇ ರಡ್ಡು ಟೋಲ್ದ ದಾದ ಕತೆ ಅವೆ ಅಂಜನೈತೆ ಕಾರ್ಕಲಾಡು ಬತ್ತಿನ ರಡ್ಡು ಟೋಲ್ ಕಟ್ಟೊಂದು ಪೋಡುಂದಂಡ ಆ ರೋಡ್ ಟ್ಯಾಕ್ಸ್ ಕಟ್ಟುನ ಉಂತಾವೇರ ಓ ಗಾಡಿಗೆ ತನ್ನ ರೋಡ್ ಟ್ಯಾಕ್ಸ್ ಔಟ್ ಟ್ಯಾಕ್ಸ್ ಅಂತ ಪಾಡ್ವೇರ ಅದೇ ಮಂಜ ಸರ್ಕಾರ ಸ್ಪಷ್ಟ ಮಲ್ತೋಡು ಅವಂಡಲ್ಲ ಅತ್ ಮರಣಿ ನಮ್ಮ ಉಸ್ತುವಾರಿ ಸಚಿವರು ಬತ್ತಿತ್ತೀರು ಆರು ಆಶ್ವಾಸನೆ ಕೊಡ್ತೀರ ಅಂಡ ಇನ್ನಿ ಮುಟ್ಟಲ ಅವು ಕಾರ್ಯರೂಪಗೂ ಬರೊಂದಿಜ್ಜಿ ಅಂಜ ನಾರು ಎಲ್ಲಂಜಿ ಮರಣಿ ಪಂದು ಹೋತಿನಕ ಎಲ್ಲಂಜಿ ಅಂಕಲ್ ಡಪ್ಪ 24 ಬತ್ತೆ ಸೇರೋಣ ಪ್ರತಿಭಟನೆಗೆ ಸೇರೋಡು ನಿಜವಾದ ಸೇರೋಡು ಜನಪ್ರತಿನಿಧಿ ಆಯ್ಬಕ್ಕ ಬಹುಶಃ ರಾಜಕೀಯ ವಾನ ಮುಂದೆ ಗೊಬ್ಬು ಗೊತ್ತು ಜಂಕ್ ರಾಜಕೀಯ ಬೇತೇನೆ ರಾಜಕೀಯದ ಕಳ್ಳನೆ ಮಲ್ಕೊಡು ಒಂದು ಜನಕ್ಕೆ ತೊಂದರೆ ಅಲ್ಪನತೆ ಖಂಡಿತ ಖಂಡಿತ ಓಟು ಬಂದಾಗ ಪಕ್ಷ ಬೇತೆ ಅದು ಮಾತೆಲ್ಲ ಅಕಲ್ನ ಅಧಿಕಾರನು ಚಲಾವಣೆ ಮಲ್ಪನತೆ ಓಟು ಬಂದಾಗ ಖಂಡಿತ ಒಂದು ಟೋಲ್ ಕಲೆಕ್ಟ್ ಮಲ್ಪರಿಂದೆ ಅಲ್ಪ ಓಟು ವ್ಯವಸ್ಥೆ ಮಲ್ಪನ ದಾದನು ದೇವಣ್ಣ ಆ ಬಾಗೋಡು ಪ್ರತಿ ಕಡೆ ಸುಜಿಲ ಅನಾಂಡ್ UPC ಎಲ್ಲ ಅಂಡ್ ಇತ್ತೆ ಎಮ್ಲೆ ವೆನ ಒಂದುಂಡ ಪ್ರತಿ ಒಂಜಿಲ ನಂದಿಕೂರು ಪ್ರದೇಶಕ್ಕೆ ಬತ್ತದ ಪೂರೋಡುಂದಂಡ ನೆತ್ತ ಪಿರವು ದಾದ ರಾಜಕೀಯನೇ ಒಂದೇ ಹತ್ತು ನೆಕ್ಕದಾಲ ಕಾನೂನು ವ್ಯವಸ್ಥೆ ಬದ್ದಾಲ ನಂಕ ಮಲ್ಪರ ಆಪುಂಡ ಮತ್ತೆ ಇಂಜನೆ ಹೋರಾಟ ಮಂದಿ ಏತು ವರ್ಷ ಆ ಬಾಗೋಡು ಹೋರಾಟ ಒಂದುಂಡು ಫಲ ತಿಕ್ಕೊಂದಿಜ್ಜಿ ಅಂಡ್ ಈ ಸರಿ ಹೆಂಗೆ ವಿಶ್ವಾಸ ಉಂಟು ಈ ಸರಿ ತಿಟ್ಟು ಫಲ ತಿಕ್ಕುಂಡು ತಿಕ್ಕಂದೆ ಬುಟ್ಪಿನ್ಲಜ್ಜಿ ಮೊಗಲಿಗೆ ಅಂಚಿನ ಬರೀ ಇತ್ತಿನೇನು ಒಂಜ ಸಿದ್ದರಾಮಯ್ಯನ ಊರುಡು ಕುಮಾರಸ್ವಾಮಿನ ಊರುಡು ಯಡಿಯೂರಪ್ಪನ ಊರುಡು ಅವ್ರ ಸದಾನಂದ ನಾವು ಊರು ಬೋಲ್ಲೋಡು ಮುಟ್ಕೊಂಡುಂಟು ಅಟೇ ಪೋದ ಅಂಚಿನ ಮಣ್ಣು ಬಾರ್ದು ಯಾರಾದ್ರು ಮಲ್ಪಲೆ ತಗಲಿ ಸರಿ ಅಣ್ಣ ಸೊಲ್ಮೆಲು ಒಂದು ಜನಕಲ ಆಕ್ರೋಶ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.